ನಮಸ್ಕಾರ ಮಾತಿರಕ್ಲ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಮೋಕೆಡ್ ಎತ್ಕೊಳ್ಳೋದಿಲ್ಲ ಇನಿ ನಮ್ಮ ಚಾನಲ್ದ ಒಂಜಿ ವಿಶೇಷ ಕಾರ್ಯಕ್ರಮ ದಾದಮಂಡ ಒಂಜಿ ಒಂಜಿ ಕುಟುಂಬನ ಪರಿಚಯ ಮಾಡ್ಕೊಂಡಂಜನ ಪ್ರಯತ್ನ ಮಂತದಲ್ಲ ಕೋರಿದ ಫಾರ್ಮ್ ಅಂತ ಒಂದು ಯಶಸ್ವಿಯಾದ ತನ್ನ ಜೀವನ ತುಂಬುಕೊಂಡು ನಂಜಿನ ಒಂಜಿ ಕುಟುಂಬ ವೆಂಕಪ್ಪ ಮೂಲ್ಯರ್ನ ಕುಟುಂಬ ಅಂಚಿನ ಆರ್ನ ನೇತೃತ್ವಡು ಈ ಮಂತ್ನಂಚಿನ ಬೇಲದ ಒಂಜಿ ಪರಿಚಯ ಮಂತ್ನಂಜಿನ ಒಂಜಿ ಪ್ರಯತ್ನನೇ ಈ ಪೊಂದುಪುನ ಜಾಗೆ ಪುತ್ತೂರು ತಾಲೂಕುದ ಕಾವು ನಂಚಿನ ಜಾಗೆಡು ಅಕ್ಲನ ಇಲ್ಲು ಕುಟುಂಬ ಸಮೇತರಾದ ಈ ಒಂಜಿ ವೃತ್ತಿನ ಮಂತೊಂದುಲೇರು ಅವಾಗ ಆ ಪರಿಚಯ ಮಂದಿನ ವಿಡಿಯೋ ಹೋಯಿ ತೂಕ ಅಂಚನೆ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತು ಜರ ಆಯ್ನ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ವಿಡಿಯೋ ಕಂಪ್ಲೀಟ್ ಪೂರ್ತಿಯಾದ ವಿಡಿಯೋನ ಮಾತೆಲ್ಲ ತಗೊಂಡು ವಿಶೇಷವಾದ ಭಿನ್ನಯ ಮಂತೊಂದಲ್ಲೇ ಹೋಯಿ ವಿಡಿಯೋ ದಂಚಿ ನಮಸ್ಕಾರ ಮಾತ್ರೆಗಳ ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕೆಡ್ ಎತ್ಕೊಂಡಿಲ್ಲ ಇನಿ ನಮ್ಮೊಂದು ಬ್ರಾಯ್ಲರ್ ಕೋರಿದ ಫಾರ್ಮ್ ಅಂತಂದು ಜೀವನ ಅಂತಂದು ನಮಗೆ ಕುಟುಂಬ ನಮ್ಮ ಅದ್ರಲ್ಲಿ ಪಾತ್ರದ ಬರ್ತದ ಅಕ್ಲನ ಜೀವನ ಶೈಲಿ ಅಂತ ಆ ರೀತಿ ಬೇಲೆನ ಅಂತಂದು ಅಕ್ಲನ ಬ್ರಾಯ್ಲರ್ ಕೋರಿದ ಫಾರ್ಮ್ ಆ ರೀತಿ ನಡಪ ಒಂದು ವಿಷಯದ ಬಗ್ಗೆ ನಿಕ್ಲಿ ತೆರಿಪಾರಿಗೋಸ್ಕರ ಅಕ್ಲನ ಬರ್ತದ ನಮ್ಮೊಟ್ಟಿಗೆ ಬ್ರಾಯ್ಲರ್ ಕೋರಿ ನಡಪನಂಜಿನ ಕುಟುಂಬದ ಯಜಮಾನಿ ವೆಂಕಪ್ಪ ಮೂಲ್ಯರು ಮೋಟಿಗಳರು ನಮಸ್ಕಾರ ಅವಾಗ ಅಪ್ಪ ತಿರಂದು ಬರ್ತಾ ಇವಾಗ ಅಕ್ಲು ಆ ಬೇಲೆ ಮಂದಿನ ಫಾರ್ಮ್ ನಮಗೆ ಇನ್ನುಲ್ಲ ಇವಾಗ ಏತ್ ವರ್ಷದಿಂದ ಸೀರೆ ಮುಳುಮ ಶುರುವಂತ ಏತ್ ವರ್ಷ 18 ವರ್ಷ 2006 18 ವರ್ಷ ಅಂಡದೆ 18 ವರ್ಷನೇ ಆಡದೆ ಅವೆಂಚಕ್ಕೆ ಏನಂದ್ರೆ ಈ ಕೋರಿಪುರ ಒಲ್ಪಾರ್ದು ಕಿನ್ನಿ ಎಂಚ ಆಯ್ತ ಬಗ್ಗೆ ಒಂದು ಮಾಹಿತಿ ಕಿನ್ನಿ ಬಂಡ ಎಲ್ಲಿ ಕಿನ್ನಿ ಬರ್ಪುಣೆ ಸುರು ಎಲ್ಲಿ ಅಂಡ ಕೆತ್ತಿರ್ದು ಎಪ್ಪುಣೆ ಇಟ್ಕೊಂಡಾರ್ನೆ ಕೊಣತ್ತಿಗೆ ಇಂಕಲ ಆಯ್ಕೆ ಅಲ್ಪ ಆಪಿಟ್ಟು ಆಪುಣೆ ಡ್ರಮ್ ಉಂಡು ಆಯ್ಕೆ ಪೇಪರ್ ಬಾಡೆರುಂಡು ಅವಳು ಕಿನ್ನಿ ಆಪುಣೆ ಅವಳು ಕಿನ್ನಿ ಕಂಪಿಂಟ್ ಆಪು ಕಂಪಿಂಟ್ ಆಗಿ ಕೊಣತೋರ್ಪು ಈಡೆ ಕೊಣತೋರ್ಪು ಕತ್ತಲೆ ಬರ್ಪುಣೆ ರಾತ್ರಿ ಆಯ್ಕೆ ಬೆಚ್ಚ ಕೊರಡು ಬುಕ್ಕ 15 ದಿನ ಆಯ್ಕೆ ಬೆಚ್ಚ ಕೊರಡು ಡ್ರಮ್ ಸೂಬಾರ್ಡು ಕರೆಂಟ್ ತಂದು ಕೊರಡು ಬೋಡ್ನ ತೂಪಿನಲ್ಲ ಆಪಿಡುಂಡು ಅಂಚ ಬುಕ್ಕ ಎಂಕಲ ಶುರುವಂತಿರಂಡ ಒಂಜಿ 200 ಕೋರಿಟ್ಟು ಶುರುವಂತ ಇಲ್ಲಿ ಕೊಟ್ಟಿಯಾಡು ಸ್ಟಾರ್ಟ್ ಅಂತ ಸ್ವಂತ ಅಂತ ಇತ್ತು ಇದಕ್ಕೆ 500 ಕೂಟ ಸ್ವಂತ ಅಂತ ಇತ್ತ ಬುಕ್ಕ 1,000 ಆಣಗ ಎಂಕಲ ರಿಪೇರ್ ಆಗಿ ಅದಪ್ಪ ಕಂಪಿಂದಾಗ್ಲಿ ಪಾಡೇರ್ ಶುರುವಂತ ಕಿನ್ನಿ ಬರಾಕ್ಲೆ ಬುಕ್ಕ ಹಾಕಿ ಅಪ್ಪ ಫಸ್ಟ್ ಕಿನ್ನಿಲ ನಿಕ್ಲೆ ಅಂತ ಅದ ಕಿನ್ನಿ ಇದೆ ದುಡ್ಡು ಮಾರ್ನೆಲ್ಲ ನಮ್ಮನೆ ನಿಕ್ಲೆ ಕಿನ್ನಿ ಸಾಂಕಿದ್ದು ಕಿನ್ನಿ ನಿಕ್ಲೆ ಕೊರಲಿತ್ತಾರೆ 500 ಬಿಟ್ಟ ಬುಕ್ಕ 1,500 ಬುಕ್ಕ ಬುಕ್ಕ ಇಂಕಲೆ ಸುಧಾರಿಪರ ಬಂಗ ಆಪುಣದು ಅಕ್ಲಿ ಕಂಪಿಂದಾಗ್ಲೇ ಪಾಡೇರು ಬುಕ್ಕ ಅಂಚನೆ 5,000 ಆತು 5,000 ಆತು 2,000 ಬಂತದು 1,000 ಇಂಜನ್ ಬಂತದು ತಿರುಗಿ ಸತ್ಯದ ಲೋನು ಪುರ ಮಂತು ಇಂಕಲ್ಲಾರು ಬ್ಯಾಂಕ್ ಸುರುಗು ಮಂತದು ಸುರುಗು 16 ಲಕ್ಷ ಮಂತದು ಲೋನ್ ಪುರ ಮಂತು ಇತ್ತೇತು ಕೋರ್ಲುಲ್ಲಪ್ಪ ಇತ್ತೆ ಟೋಟಲ್ 80,000 ಒಂದು ಒಂದು ಐಕ್ ಕೋರಿಗಳಂಚನೆ 1,000 ಕೋರಿ ಬಂಡ 5 ಫೀಟ್ ಉದ್ದ 20 ಫೀಟ್ ಆಗಲ್ಲ ಆತು ಮಿನಿಮಮ್ ಬೋರ್ಡು ಬುಕ್ಕ ಪೂರ್ವ ಆತು ಅದು ಬೋರ್ಡು ಮೂಡೈ ಬಡ್ಡೆ ಆತು ಬೋರ್ಡು ಫಾರ್ಮ್ ಮುಖ್ಯವಾದ ವಿಷಯ ಮೂಡೈ ಬಡ್ಡೆ ಗಾಲಿ ಬರಡು ದೊಂಬು ಗುರಿರವಲ್ಲಿ ಬುಕ್ಕ ಗಾಲಿ ಇಂಚ 3 ಗಂಟೆ 4 ಇಂಚ್ ಪಿದೈపోతుంది అంత పడితే గాలి బేర పడుతుంది బుక్క రడ్డు ఫార్మ్ అనుకుండా ఆయన గ్యాప్ 30 ఫీట్ గ్యాప్ కొంచెం లారీ పోతు అదంత గ్యాప్ ఎంత
ಆ ಗ್ಯಾಪ್ ಇತ್ತು ನಟ್ಟಿ ಗಾಳಿ ಬೋಡು ಅಪ್ಪಗ ಈ ಕೋರಿಲೆ ಪೂರ ಗಾಳಿ ಬುಕ್ ಒಂಜಿ ಕೋರಿಗೆ ಸಾಧಾರಣ ಒಂಜಿ ಫೀಟ್ ಗ್ಯಾಪ್ ಬೋಡು ಒಂಜಿ ಕೋರಿ ಕುಳ್ಳಿಯಾರೆ ಒಂಜಿ ಕೋರಿ ಒಂಜಿ ಫೀಟ್ ಆತು ಜಾಗೆ ಬೋಡು ವ್ಯವಸ್ಥೆಯಲ್ಲಿ ಜಾಗೆ ಮೈನ್ ಬೋಡು ಬುಕ್ಕ ಮೈನ್ ನೀರು ಬೋಡು ನೀರು 3 ಗಂಟೆ ನೀರು ಇದ್ದಿನಂಡ ಕೋರಿ ಸೈಪು 3 ಗಂಟೆದಲ್ಲ ನೀರು ಬಾಡುಡು ಕರೆಂಟ್ ಮುಖ್ಯ ಅತ್ತ ನೀರಿಜ್ಜಂಡ ಕೋರಿ ಸೈಪು 3 ಗಂಟೆ ನೀರಿಜ್ಜಂಡ 4 ಗಂಟೆ ಪೂರ ಸೈಕ್ಲು ಕಾಲಕ್ಕೆ ಓಡಿಂದ ಒಟ್ಟಿಗೆ ನಾವು ಬೋಡು ರಾತ್ರಿ 2 ಸರ್ತಿ 3 ಸರ್ತಿ ಬರಡು ಪಗೆಯಲ್ಲಿ ಒಂಜಿ 4-5 ಸರ್ತಿ 6 ಸರ್ತಿ ಬರಡು ಐನ್ ಲಕ್ಕ ಓಡಿಂಚ ಲಕ್ಕ ತನಕ ಫುಡ್ ಪೂರ ತಿಂತೀವಿ ಕುಳ್ಳುದು ಇತ್ತಂದ್ರೆ ಅವು ಅಲ್ಲೇ ಬುಕ್ಕ ಲಕ್ಕಿನ ಮನಸ್ಸು ಅದಕ್ಕೆ ಬೆಚ್ಚ ಆಯ್ನಾತು ಜಾಸ್ತಿ ಕೂಡ ಅಲ್ಲೇ ಕುಳ್ಳು ಶುರು ಬಣ್ಣಗ ಇದಕ್ಕೆ ಚೆಪ್ಪು ವಾಡ್ದು ಪೇಪರ್ ವಾಡು ನೆಲಕ್ಕೆ ಪೇಪರ್ ಬಾಡಿ ನೆಲಕ್ಕೆ ಅವು 4 ದಿನ ಮೂಜಿ ನೆಪ್ಪು ಐಟು ಕೋರಿ ಅಡಿಕ್ಕಿಂಚ ಪದರ ಪಾಡು ಇಡೀ ಪೇಪರ್ 10, 20, 25, 30 kg 40 kg ಇಡೀ ಪಾಡ್ಯಾರ ಪಾಡ್ತಾ ಇಟ್ಟು ತಿನ್ನಿಲಿಪ್ಪುಡೆ ಆಯ್ಕೆ ಎಲ್ಲ ಕಾರತ್ತ ಆಯ್ಕೆ ಬಾರಿ ಬೇನೆ ಅಪ್ಪಣೆ ಫಸ್ಟ್ ಪೇಪರ್ ಕೆತ್ತಿರ್ದು ಬರ್ಪುಣೆ ಕಿನ್ನಿಗೆ ಫಸ್ಟ್ ಪೇಪರ್ ಅಪ್ಪಗ ಐಟು ಪಾರ ಅಂತ ಆಯ್ತು ಅಪ್ಪಡು ಬುಕ್ಕಂದು ಬೆಚ್ಚಗರುಡು ಇದಕ್ಕೆ ಸಾಧಾರಣ 15 ದಿನ ಶೂ ಬಾಡ್ಯಾರ ಇದಕ್ಕೆ ಡ್ರಮ್mugu ಕುಂಟೆ ಒಣತು ಪಾಂಡ ಕೊತ್ತುಂಡು ಕಣಕ್ ಒಂದು ಪಾಡ್ದು ಪೆರಪಾವೆ ಅಲ್ಲಿ ಬೆಚ್ಚಗವೆ ಕರೆಂಟ್ ಅವಳೆ ಬೋಡು ಅವು ಒಂಜಿ 2 ಸಾರಿಗೆ ಒಂದು ರಡ್ ಡ್ರಮ್ముల ಅಂಚಿನ ರಡ್ ಒಂದು ಕೊರಡು ಕರೆಂಟ್ ಬೆಚ್ಚ ಬರ್ಪುಂಡ ಅವು ಬೆಚ್ಚ ಅಂಚ ಬೆಚ್ಚ ಅವು ತಗ್ಗಾರಂಡು ಇಡ ಬರಿಯಂಡು ಒಂಜರ ರಡ್ಡು ಬೀಟೆ ತರಡು ದಿಡ್ಬ ಅವಾಗ ಇಡೀ ಕವರ್ ಆಗ್ಬೋದು ಬೆಚ್ಚ ಆಗ್ಬೋದು ಆ ಬೆಚ್ಚ ಅನ್ನಾಗ ಆಯ್ತು ಕಿನ್ನಿಲ್ ಬತ್ತ ಮೂರ ಜೆತ್ತೊಂದು ಬೆಚ್ಚ ಈ ಲೈಟ್ ಪವರ್ಗೆ ಬೆಚ್ಚ ಅದು ಇಡೀ ಆಯ್ತು ಬೆಚ್ಚ ಇಡೀ ಹಾಕೊಂಡು ಇಡಿ ಇಂದಿ ತೆತ್ತಾರ ಕಟ್ಟದಿನ ದಿನ ಆಡದ ಇದ್ದಂಡ ಈ ತೆತ್ತಾರ ಅಂತೀನಿ ಜಗ್ಗಂಡ ಈ ತೆತ್ತಾರ ಅಂತೀನಿ ಅವ ಮೂಲ ಇಡೀ ಪೂರ ಕವರ್ ಆಗ್ಬೋದು ಅಲ್ಲೊಂದು ಒಂಜಿ ಪಾಡು ರಡ್ಡು ಪಾಡು 2 ಸಾವಿರದ ಗ್ಯಾಪ್ ಇದು 4 ಗ್ಯಾಪ್ ಉಂಟು 2 ಸಾವಿರದ ಈ ಡ್ರಮ್ ಬೋಡು ಅಡ್ಡ ಕಟ್ಟಿರಂಡು 3 ಇಂಚ ಮೇಲೆ ಅಡ್ಡ ಕಟ್ಟಿರಂಡು ಗೀಟರಂಡು ಇಂಚ ದೀಂದ 2 ಸಾವಿರದ ಬ್ಯಾಚ್ ಹಂಚಿದ್ವಿ ಒಂದು ಬ್ಯಾಚಿಗೆ ಮುಗಿಪು ಒಂದು ಬ್ಯಾಚಿಗೆ ಒಂದು 2 ಸಾವಿರದ ಇಂಚ ದೀಂದ 2 ಸಾವಿರದ ಒಂದು ಈ ಗ್ಯಾಪ್ 5 ಗಂಟೆ ಅಲ್ಲೊಂದು ಗ್ಯಾಪ್ నేను ಒಂದು ಆ ಕವರ್ ರಡ್ ಡ್ರಮ್ ಇಟ್ಟಿರಂಡು ರಡ್ ಡ್ರಮ್ ಆ ಕರೆಂಟ್ ರಡ್ ಇಟ್ಟಿರಂಡು ಅಪ್ಪ 2 ಸಾವಿರಗೆ ಆಪು ಅದು ಬೆಚ್ಚ ನಂಗೆ ಬಣ್ಣಾನೆ ಬೆಚ್ಚ ಮುಳಿಂಚ ಸೈರ್ ಇಡೀ ಬೆಚ್ಚ ಟರ್ಪಲ್ ವಾಡಿರಂಡು ಫುಲ್ಲು ಸೋಲಾರ್ ಟರ್ಪಲ್ ವಾಡಿರಂಡು ಫುಲ್ಲು ಗಾಳಿ ಬರಿಯಲ್ಲಿ 4 ದಿನ ಇದು ಬೆಚ್ಚ ಮಂತ್ ಬುಕ್ಕ నేను ಪೂರ ಕಟ್ಟಿರಂಡು ಆ ಕಟ್ಟಿದ ಬುಕ್ಕ ಫುಲ್ಲು ನಂಕೆ ತಡೆಪೂಜಿ ಬೆಚ್ಚಾಡು ಬಣ್ಣಗ ಬೇಕಾದ್ರೆ ವಿಚಾರ ಅಂಚೆ ಇತ್ತಿನ ಮಾತ್ರ ಕೋರಿ ಯಾವ್ದಾಯ್ತಂಡ 5 ಬುಕ್ಕ ಕಿನ್ನಿ ಪಾಡ್ನದ ಕಟ್ಟಿದ ಆತು ಬುಕ್ಕ ಕಿನ್ನಿ ಪಾಡು ಪೇಪರ್ ಬಾರ್ದು ಕಿನ್ನಿ ಪಾಡು ಪ್ರೊಸೀಜರ್ ಆಯ್ ಬುಕ್ಕನೆ ಕಿನ್ನಿ ಅಂಚೆ ಅಕ್ಲ ಕೊಂಡಾರ್ಜರಿ ಅಕ್ಲಿ ಪೂರ ದುಂಬೆ ಕೇಳ್ಬೇರಿ ರೆಡಿ ಆದಂಡ ಎಲ್ಲ ಬರ್ಪುಣಿ ಕಿನ್ನಿ ರೆಡಿ ಅನ್ಪುಳಿ ಪೂರ ಪನಿ ಅಕ್ಲ ಬಂದಾಗ ನೀರು ಬೆಚ್ಚ ರೆಡಿ ಮಾಡ್ತದೆ ಒಂಜಿ ಕೋರಿ ಬೋಂಡ ಒಂಜಿ ಕೋರಿಗೆ 2 ತಿಂಗಳು ಗ್ಯಾಪ್ ರಡ್ಡು ಆಜಿ ಬ್ಯಾಚಿ ಆಪುಂಡು 2 ತಿಂಗಳು ಒಂಜಿ ಬ್ಯಾಚಿ 15 ದಿನ ಗ್ಯಾಪ್ ಉಂಡು ಒಂಜಿ ಕಿನ್ನಿ ಬತ್ತು ಕೋರಿ ಬೋತು 15 ದಿನ ಕ್ಲೀನ್ ಬೇಕು ಸುಣ್ಣ ಹಾಕಿರಂಡು ಪೈಂಟ್ ಹಾಕಿರಂಡು ತರಪ ಅಂಬಿ ಅಡಿಪರಂಡು ಪೂರ ಕ್ಲೀನ್ ಆತು 15 ದಿನ ಗ್ಯಾಪ್ ಉಂಡು ಆ ತನಕ ಕಿನ್ನಿ ಬರಲ್ಲ ಅಂತ ಬೆಚ್ಚ ಅನ್ಪಣೆ ಈ 15 ದಿನ ಗ್ಯಾಪ್ ಅದು 15 ದಿನ ಕೋರಿ ಪೋಯಿನ 15 ದಿನ 15 ಬುಕ್ಕ ಮಾಡ್ತಾನೆ ನಮಗೆ ಅವು ಕಟ್ಟಿದ ರೆಡಿ ಆಗುದು 15 ದಿನ ಅತನ ಬಂದ ಆತನಗ ನೆಟ್ ಮಾಡಿರಂಡು ಪಚ್ಚದ ಅಯ್ನ ಮೇಲ್ಗೆ ಸೋಲಾರ್ ಟರ್ಪಲ್ ಮಾಡಿರಂಡು ಆ ಪಾಡ್ತ ಇಡೀ ಪಾಡ್ದು ಬುಕ್ಕ ಕಿನ್ನಿನ ಮುಂದೆ ಅತನ ಅಂಕಲ ನಿದ್ರೆ ದೇಕ್ಲಿದ್ದಿ ರಾತ್ರಿ 3-4 ಸರ್ತಿ ಮಾಡುದು ನಾನು ಒಟ್ಟಿಗೆ ಜರ್ಪಿರ್ಲ ದಂಡದ
ಒಂದು ಶೂಬ್ ಗೂರ್ನ ಇಡೀ ಪೊತ್ತೊಂದು ಸೋಲಾರ್ ಪೊತ್ತುದುಂಡು ತರ್ಪಲ ಬರೋರ ಪೇಪರ್ ಪೊತ್ತೊಂದೇ ಹೋಗುದು ಅಂಚ ಅದೇ ಜಾಗ್ರತೆ ಬೋಡು ಅತ್ತು ಇಡೀ ನಮ್ಮ ಅಕ್ಲಿ ಏತು ಲಕ್ಷದ ಪಾಡಿ ಅಂದ ನಮ್ಮ ಜವಾಬ್ದಾರಿ ಮಾಡ್ನೆ ಅಕ್ಲಿ ಜವಾಬ್ದಾರಿ ನಮ್ಮನ್ನ ನಮ್ಮದು ಮಾಡ್ನೆ ಅಂಚಿನ ಏತೋ ಅಗ್ಲಿ ದುಂಡು ಫಾರ್ಮ್ ಉಂಡು ನಮ್ಮ ಒಂಜಿ ಬೋಂಡಾಗ್ಲಿ ಏತೋ ಲಾಸ್ ಆಯ್ತು ಇರಗೆ ನಿಂಚಾಂಡ ಮನ್ಪೋಡುದಾಂಡ ಇದು ಇರಗೆ ಪಂಚಾಯತ್ ಸಬ್ಸಿಡಿ ಇಂಚ ಮಾತ ಉಂಡ ಪಂಚಾಯತ್ ಲೈಸೆನ್ಸ್ ಅವಡು ಲೈಸೆನ್ಸ್ ಪಂಚಾಯತ್ ಲೈಸೆನ್ಸ್ ಬೋಡು ಬುಕ್ಕ ದುಡ್ಡು ಕಟ್ಟೋಡು ನಮ್ಮ ಲೈಸೆನ್ಸ್ ರಿನಾಲ್ ವರ್ಷ ಮನ್ಪೋಡು ಬುಕ್ಕ ಮಿಕ್ಲಿ ಪಂಚಾಯತ್ ಇಯರ್ ಆರ್ಪೇರು ಬುಕ್ಕ ಎಂಚಂಡು ವಾಸನೆ ಆರ್ಪುಡ ಅವು ಅಂತ ನಮ್ಮ ಇನ್ನು ದೀಡು ಇಟ್ಬಿಡ ವಾಸನೆ ಬರೆಯಲ್ಲಿ ಕಂಪ್ಲೇಂಟ್ ಪೂರ ಆಪುಡು ಹೊರ ಬಂದ ಆತುಂಡು ಇನ್ನು ಗಲಾಟೆ ಹೊರ ಆಂಡವರ ಐದಕ್ಕೆ ತಿಂಗಳ ಜಾಗ್ರತೆ ಮಂತದಿಲ್ಲ ಏನೊಟ್ಟಿಗೆ ತಾಲಜ್ಜಿ ಸ್ವಲ್ಪ ಉಂಡು ಕೆಳಂಜಿ ಎಂಚದ ಮನೆ ಅಭಿಜಿ ಕೆಳಂಜಿ ಫುಡ್ ಉಂಡತ್ತೆ ನಮಕ್ ಮರ್ದು ಬಾಡಂದುಲ್ಲ ಬುಗ ಇತ್ತದ ಅವೆಟ್ಟು ಅವು ಕೆಳಂಜಿ ಅಂತ ಜಾಸ್ತಿ ಉಂಡುಲ್ಲ ಇತ್ತಂಜಿ 2 ವರ್ಷ ಆಂಡು 2-3 ವರ್ಷ ಅപ്പൊ ಈ ಜಾಗ ಏನತ್ತದ ನಮ್ಮ ಸಾಧಾರಣ ಕೋರಿಗಳೇನು ಪಾಡೋದಂಡ ಜಾಗೆಲ ಒಂಜಿ ಲೆವೆಲ್ ಆದ್ ಬೋಡು ಸಮತಟ್ಟ ಆದ್ ಬೋಡು ಅವಾಗ ಐಕ್ಕು ಬಡ ನಂಜಿನ ತಯಾರಿ ಅಂತ ಮಂದಿದ್ದಾರೆ ಇತ್ತೆ ದುಮ್ಮು ಬಜಿ ಗುಡ್ಡೆ ಇತ್ತಿನುಂಡು ದಾಲ ಆವಲ್ಲೆಕ ಆರಾರಿ ಅವ ಇತ್ತಿನು ಅಂಚ ಒಂಜಿ ಅವೇ ತೀರ್ಥ ಸೈಡ್ ಇರ್ನುತ್ತೆ ಕೋರಿ ಮಾಡಿದ್ದು ಸ್ಟಾರ್ಟ್ ಅಂದ್ರೆ ಅಯ್ನ ಕಿನ್ನಿಲೇನು ಮಿತ್ತು ಕೊಣತ್ತಿದ್ದು ಹಿಂಗೆಲ್ಲ ಅಲ್ಪ ರೆಡಿ ಅಂತ ಇತ್ತು ಅಲ್ಲ ಜಾಗ ಯಾರಂದೆ ಬಾಕ್ಸ್ ಪಾತ್ರೆ ಹಿಡಿದ್ರೆ ಕೊಣ ಅಂತ ಬುಕ್ಕ ಅವಂತೆಂತ ಬುಕ್ಕ ಪೂರ 3 ತಯಾರು ಅಂತಾರೆ ಬುಕ್ಕ ಐನೈಟ್ ಸೇದಂದೇನೆ ಮಂತಿದ್ದಾರೆ ಅಯ್ಯೋ ಪಾಡ್ದ ಅಯ್ಯೋ ತಾರದೆ ಪಾಡ್ದು ಅಂತ ಅವು ಎಡ್ಡಾಯ್ತು ಬಜ್ಜಿ ಸೇಡಿ ಮಣ್ಣು ಹಾಕಿ ಎಡ್ಡಾಯ್ತು ನೀರು ತಾರದ ಹಿಡಿದು ನಿಕ್ಲು ಜೀವನ ಶೈಲಿ ಕೂಡ ನೇನು ಮಾಡ್ತಾರೆ ಒಂದು ಜೋಗುಲು ನಾಳು ಕಾಲ ಶಾಲೆಗೆ ಪ್ರಪಾರ ಅವನಿಗೆ ಕುಟುಂಬ ಸಮೇತರಾದ ಇತರ ರೆಡ್ಡಿ ಅಲ್ಲ 4 ಜನ ಸೇರ್ತು ಮೇಲೆ ಅಂತ ರೆಡ್ಡಿ ಅನ್ನು ಕೊಡ್ತೀವಿ ನೆಕ್ ಬೊಲ್ಪು ಗೊಂಜಿ ಅಂಟೆ ಬೇಲೆ ಆಗ್ಲಿಗೆ ಬೈಯಾಟ ಒಂಜಿ ಅಂಟೆ ಬೇಲೆ ಐನು ಕಡ್ಡೆ ಅದು ಮಂತೆ ಅಕ್ಲಿಗೆಲ್ಲ ಪ್ರಯೋಜನ ಆಗುದು ಇಂಕೆಲ್ಲ ಪ್ರಯೋಜನ ಅಂಚೆ ಮಂತಿಂದ ಏನು ಬೇತೆ ಕೂಲಿ ಬೇಲೆ ಹೋಯ್ತೆ ಏನು ಜನ ಕೊಡತು ಕೂಲಿ ಬೇಲೆ ಬಂತು ಸ್ವಲ್ಪ ಜನ 14 ಜನ ಅಂತ ಬೇಲೆ ಅಂತ ಹೋಯ್ತೆ ಬುಕ್ಕ ಹೋಗ್ಬೋದು ಸಂಬಳ ಬರ ಒಂದು ಹಾಕಿ ಒಂದು ಸ್ವಲ್ಪ 15 ರೂಪಾಯಿ ಸಂಬಳ 70 ರೂಪಾಯಿ ಹಣಗ ಉಂಟದೆ 5 ಬುಕ್ಕ ಏನು ರಿಂಗದ ಬೇಲೆ ಸ್ಟಾರ್ಟ್ ಅಂತ ಅವು ಇತ್ತೆಲ್ಲ ಮಂತದಿಲ್ಲ ರಿಂಗದ ಬೇಲೆ ಪುರ ಐತೆ ಮಂತಲ್ಲ ಏನು ಇದಾಯಿ ಬೇಲೆ ಅನ್ಬೋದು ಮಾಲ್ಗಳು ಪುರ ಏನಾರ ನಿಂದು ಪುರ ಪೂರ ಏನು ಮನ್ಪುರ ಪುರ ಲೋನ್ ಫುಲ್ ಲೋನ್ ಬಂತದ್ದು ಮಾಲ್ದು ಪುರ ಕೆಳಗೆ ಮಾಲ್ದು ಲೋನ್ ಉಂಟು ಇತ್ತೆಲ್ಲ ಸುಮಾರು ಲೋನ್ ಉಂಟು ಎಂಚ ಅದೇನು ಕಂತು ಕಟ್ಟೊಂದು ಅಂತ ಅಲ್ಲ ಫುಡ್ ಫುಡ್ ನೆಕ್ ಸುಪ್ರೈಸರ್ ಬರ್ತಾರೆ ಫಸ್ಟ್ ಟಿಯರ್ ಬರ್ತಾರೆ ತಿನ್ನಿ ಬತ್ತಿನ ಮನತ್ತಾನಿ ಸುಪ್ರೈಸರ್ ಕಂಪನಿ ಬರ್ತಾರೆ ಅವು ದಿನಲ್ಲ ಆಡ್ತಾರೆ 2 ದಿನ ಕೂಡ ಆಡ್ತಾರೆ ಬತ್ತಾಗ್ಲ ಚಾರ್ಟ್ ಉಂಟು ಚಾರ್ಟ್ ಅಲ್ಲಿ ಚಾರ್ಟ್ ಏತ್ ಸೈತ್ ಏತುಂದು ನಾವು ದಿನನಿತ್ಯ ಬರೆಯುಡು ಬುಕ್ ಅಕ್ಲ ಲೆಕ್ಕ ಬಂತದ್ದು ಅದಕ್ಕೆ ಮರ್ದು ಏತ್ ಅಕ್ಲ ಪೂರ ಬರೆಪೇರು ಪೂರ ಆಯ್ತು ಮರ್ದು ಮಾತ್ರೆ ನಾಯ್ಕು ಇನ್ನಕ್ಕೆ ಮದಗಳಿಗೆ ಮಾತ್ರೆ ಮಾಡಿರುಂಡು ಮರ್ದು ಮಾಡಿರುಂಡು ಅದಕ್ಕೆ ಟಾಂಕಿ ನೀರಿಗೆ ಮಾಡಿರುಂಡು ಅದಕ್ಕೆ ಪೂರ ನೀರು ಕಪ್ಪ ವರ್ಪುನಿಗೆ ನೀರು ಕ್ಲೀನಿಂಗ್ ಸಮೇತ ಅಕ್ಕಿ ಕಂಪಿಂದ ಹಾಕಿ ಮೈನ್ ನೆಟ್ಟು ಅಕ್ಲು ಕಂಪಿಂದ ಅಕ್ಕಿ ಪಾಂಡ ಅಂದ್ರೆ ಉಂಗ್ಳ ಮನಸ್ಸಿಗೆ ಜಾಗದ ಕೇಂತೆ ಮನ್ಪಡಕ್ಕೆ ಎಲ್ಲ ಇಂಚಿನ ಪಾಂಡ ಕೇಳನ ಅನ್ಸರಿದ್ದು ಅದು ಪನ್ನೋಡು ಇಂಚಿನ ಎಡ್ಡೆ ಕಂಪಿಂದ ಹಾಕಿ ಇದೆಲ್ಲ ತೊಂದಾಜಿ ಎಡ್ಡೆ ಜನಕ್ಕಳು ದನಿಕ್ಕುಲಾಗ ಬಾರಿ ಎಡ್ಡೆ ಜನಕ್ಕಳು ಡಾಕ್ಟರ್ಗಳು ಎನ್ನ ಬಾರಿ ಪ್ರೀತಿಲ್ಲ ಎನ್ನ ಏಪಲ್ ಹಾಕ್ಲಿಕ್ಕೆ ಇಂದುಲೆಕ್ಕು ಕೋರಿ ಎಡ್ಡೆ ಹಾಪುಡು ಕೇಜಿನ ಬರ್ಪುಡು ನಮ್ಮೆಟ್ಟು ಲಾಸ್ ಆಯ್ನ ಮಾಡಿ ಕಮ್ಮಿ ಅಗ್ಲೆ ಐನ ಮಾಹಿತಿ ಏನೇ ಒಂದು ಮನ್ಪುಡಿ ಅಗ್ಲ ಕೇಳದ ಮನ್ಪುಡಿ ಗೊತ್ತುಂಡು ಅದು ಮನ್ಪುಜ ಅಗ್ಲ ಕೇಂತ ಅದು ಮನ್ಪೇರು ಕೋರಿ ಸೈತನ ಸಾಧಾರಣ
ದಿನೊಟ್ಟು 10-20 మినిమం సైపుడు బుక్ రిజల్ట్ అంటే 200 సైకిల్ అండ్ బుక్ కొంచెం జనకు ಸೈಯರ ಕಾರಣ ಎಂದಿನ ಸೈಗರನ್ನ ಬೆಚ್ಚಾಗಿ ಬುಕ್ ಇದೈತಲ್ಲ ಹವಾಮಾನ ಸೆಟ್ ಆಗಿದೆ ಒಂಜಿ ಅವು ಮೈನಿಂಗ್ ನೈನ್ ಅಡಕಿರವಲ್ಲಿ ಗುಡ್ಡೆಡಿ ಅಡಕಿನ ಕೋರಿ ಕಕ್ಕೆ ನಾಯಿ ಕೊಂಡು ತೇರೆ ನೀళ్ళు ಕೊಡೋದು ಪಾಡ್ಲಿ ಅವಾಗ ನಮ್ಮ ನೀರಿಗೂ ಎಲ್ಲಿಗೆ ಕೊಡೋದು ಕುಚ್ಚಿದು ಪಾಡ್ಲಿ ಅವು ಪಾಡಿನ ಬಲ್ಲಿ ಅನ್ನೋದು ಬಂದಸು ಅಂತ ಸ್ಲ್ಯಾಪ್ ಅಂತದ್ದು ಒಂಜಿ ಕೋರಿಲ ಅಂಚಿ ಪಾನ್ಲೆಗ ಈಗ ಪೂರಂದು ಅಂತ ಪೂರ ಬಂದು ಅಂತ ಮುಚ್ಚಿದುಂಡು ಅದೆಲ್ಲ ಮುಚ್ಚಲೆ ಆ ಮುಚ್ಚಲಿ ಜೊತೆ అయిన లేపాడు ఈత మళ్ళా కోరి పాడారు అప్పుడు రెడ్డి అరిగిలతో పాడిరు అప్పుడు ఆ ముత్యాలు తెప్పిందా కోరి ఇత్తలు కోరింది బర్సాతనే తోజి తీయరా ఇది అయిన కోరి ಪುರ ಸೈಕಲ್ ಕೂಡ ಐತಿ ಏತ ವರ್ಷದುಂಡು ಇತ್ತದತ್ತು ಏನು ಶುರುವಾಂತರ ಇರ್ತದುಂಡು ಅಂತಂದ್ರೆ ಲೆವೆಲ್ ಅಂತ ಅಂದಿದಲೆ ಕಾವಂದಿ ನಾಲಾಂತಿ ಬರ್ತೀವಿ ಬುಕ್ಕ ಅಂಚ ಬುಕ್ಕ ದುಂಬು ಅಂತ ಕಂಪ್ಲೇಂಟ್ ಜೋರಿತ್ತು ಅಲ್ಲಿ ಕೊಂಡು ಪೇರೆ ಮೂಲಿ ಕೊಂಡು ಇತ್ತದ ಆಳಿದ್ದಿ ಕೋರಿ ಅಂತ ಪೂರ ಇಕ್ಕೆ ಮಾಡ್ಬ ಅಲ್ಲೆಲ್ಲ ಅಡಕ್ತಿದ್ದ ಸಮಸ್ಯೆ ಮಾರ್ಗದ ಬರಿ ಅವರಿಗೆ ತಾಪತ್ರ ಅಂಡ ಅವ್ರಾಗಲ್ಲ ಅಂತ ಅವು ಬರೀ ಅಂತ ದುಂಬು ಇಸುಮುಳ್ಳುಡು ಮಗುರ್ತೈತೆ ಒಂಜಿ ರಡ್ಡು ಮೂಜಿ ದಿನ ಮಾತ ಬೋಡಾಂಡು ಒಂಜಿ ಫಾರ್ಮ್ ಒಂಜಿ ದಿನ ಬೋಡು ಒಂಜಿ ಇಂದಕ್ಕೆ ಇಂಚಿನ 4 ದಿನ ಮಿಂಜಿ ಬೋಡಾಪೇದು ಇತ್ತೆ ಸಾಧಾರಣ 3 ಗಂಟೆಡು ಪೂರ ಮಗಿರ್ತಾರೆ ಅದು 3 ಗಂಟೆಡು ಮಿಷನ್ ಇಂದ ಕೊಂಚ 2 ಲೀಟರ್ ಪೆಟ್ರೋಲ್ ಇತ್ತಿಂದ ಸಾಧಾರಣ 1 ಗಂಟೆ ಪೂರ ಮಗಿರ್ತಾರೆ ಅದು 2 ಲೀಟರ್ ಪೆಟ್ರೋಲ್ ಬೋಡು ಇಂದು ಮಿಷನ್ ಕೊಡ್ತಾ ಬಾರಿ ಪ್ರಯೋಜನ ಅಂಡ್ ಬುಕ್ పొడి అవును ఇక ఇది ನಾವು ಇಸುಮು ಗಟ್ಟೆ ಮಲ್ಲ ಮಲ್ಲ ಗಿಟ್ಟ ಇಟ್ಟಾರು ಇಂದು పొడి ದೂಳು ಒಯ್ಕು ವಾಡದ ಮನ್ಪಣೆ ಆಡದ ಒಂಜಿ ವೀಕ್ಷಕರೇ ಬಂದ ಐತೆ ಇರ ಮಂತ್ ಲೆವೆಲ್ ಮಂತ್ ಪಂಡದ ಇತ್ತೆ ಕೋರಿಲೆಗಿಂಚೋದುಂಡ ಅಂದು ಬಾರಿ ಒಂಜಿ ಮಿಷನ್ ತಿಕ್ಕೊಂಡು ಬುಕ ಕೋರಿ ಇತ್ತೆ ನಮ್ಮ ಮುದ್ದೆ ಇತ್ತನ ನನ್ನ ಮಗರ್ದೇಟಿ ಪೂರ ಪದ್ಧತಿ ರಾತು ಪೋದು ಇರ್ತಾರೆ ಕುಸಿ ಇಟ್ಟು పొడి ಆತಿ ಖುಷಿ ಆಗ್ಬಿಡೈತಿ ಕೋರಿಲಡ್ಡೆ ಆಗ್ಬಿಡು ಇಂಚಪ್ಪ ಅಂತ ಕೋರಿಲಡ್ಡೆ ನಮಕ್ ಬೆಳವಣಿಗೆ ಚೆಪ್ಪದ ಪೊಡಿ ಇದು ಚೆಪ್ಪದ ಪೊಡಿ ಇದು ಚೆಪ್ಪು ಉನಿ ಬಾಂಡಲ ಆಗ್ಬಿಡು ಮರತ ಪೊಡಿ ಬಾಡು ಇತ್ತಾರೆ ಮರತ ಪೊಡಿ ಬಾಡಿನ ಕಂಪನಿ ಬಾಡಿಯರ ಬಿಡ್ತಿದ್ವಿ ಎಂಕಲ ಬಾಡ್ಚೆ ಮರತ ಪೊಡಿ ಎಡ್ಡೆ ಬಾಂಡವು ಅಂದು ಗೊಬ್ಬರದ ಡಿಮಾಂಡ್ ಇದಕ್ಕೆ ಬಾರಿ ಡಿಮಾಂಡ್ ಗೊಬ್ಬರ నేను ఊళ్ళకి ఎంత కొడుతారు నిమిత్తం అంతా కూడా వస్తున్నారు నేను బాడైతే ಅವು ಡಿಮಾಂಡ್ ಕಮ್ಮಿ ಒಟ್ಟಿಗೆ ಗೊಬ್ಬರ ಹೋಗುದು ಗೊಬ್ಬರದ ನೆಕ್ಸ್ಟ್ ಒಂದು ಲೋಡ್ಗೂ 50,000 ಮುಟ್ಟ ಕೊಡುದು ಒಂದು ಲೋಡು ಚೆಪ್ಪು ಇಂದು ಒಂದು ಬ್ಯಾಚಿಗೆ ಒಂದು ಲೋಡ್ ಕೊಡು ಅಯ್ನು ನಮ್ಮ ಗೋಣಿ ಇಟ್ಟು ಒಂದು ಗೋಣಿಗೆ ಇತ್ತು ರೇಟ್ ಮಾಡಿದ್ದು ಕೊಟ್ಟು ನಮ್ಗೆ ಕೊಡ್ತೇವೆ ಎಂಕಲ ಕೊಡೋದು ಭತ್ತನ ಕೊಡುತ್ತೇವೆ ಹಣ ಹೆಚ್ಚಾದ ಕೊಡ್ಬೇಕು ಅದಕ್ಕೆ ಬಾಡಿಗೆ ಅಂತ ಕೊಡ್ತೇವೆ ಎಂಬತ್ತು ಪಾತ್ರ ಫಸ್ಟ್ ಎಲ್ಲಿ ಅಂಡ ಒಂದು 10 ದಿನ ಮಟ್ಟ ನೆಟ್ಟೆ ಕೊಡುದು ಅದಕ್ಕೆ ಎಣ್ಣೆ ತೆಗಿ ಅಂದೇ ಸೈಜ್ ಅಂದೇ ಸೈಜ್ ಒಟ್ಟಿಗೆ ಪೇಪರ್ ದಾರಿಗೆ ಮೇಲೆ ಇದು ನೀರು ఇంకొంటే ఆటోమేటిక్ అతను మీరు ఏత కూడా అదే పడుతుంది మళ్ళీ కొరి మళ్ళీ నీరు అండి అది లోడ్ ఏత ఉండి అవు తగ్గినాక లోడ్ కమ్మినా నీరు అతను ఆ బుద్ధులు అంటారు పిందులు కూడా నేతలై లోడ్ అంత ఈ పాత్రలో దినానిత్య తెక్కోడు దినానిత్య ಕ್ಲೀನಿಂಗ್ ಪೂರ ಇರ್ಲ ಕಂಪಲ್ಸರಿ ಅವು ಇದ್ದಿಂದ ಐದು ನೋಳಿ ಬರ್ತದೆ ಆ ನೋಳಿ ಊರಿಂದ ಐದು ವಾಪಸ್ పెట్టాలి ಐದು ವರೆಗೆ ಇನ್ನೋಳ ಬೇಕು 4 ಜನ ಸೇರಿದು ಬತ್ತು ತಾಲೆಗೆ ಬಾರದು ಬೈಲ್ ದೆಕ್ಕೆ ನೀರು ದೀದು ಇಂಕ್ಲ ಚಾಯ್ ಅಡಿಗೆ ಟಿಫಿನ್ ಬರವಂತದ ಇನ್ನೊಂದು ಅಂಕಲ್
ಮುಕ್ಳು ಮಂತ್ರಿ ಅಂತ ಅಂತೀರಿ ಬೇಲೆಡು ಮಕ್ಕಳು ಕುಟುಂಬ ಸಮೇತ ರಾದ ಮಂತ ಒಂದು ಬೇಲೆ ಇವ್ರನ್ನ ಪುದರ್ ಮೀನಾಕ್ಷಿ ಬೇರೆ ವೆಂಕ ಸುರಕೆ ಬಂಡ ವೆಂಕ ಬಂದ ಮುಕ್ಳ ಪುದರ್ ಮಲ್ಲಾಲ ಹರ್ಷಿತಂದು ಯಶಸ್ವಿನಿ ಟೋಟಲ್ 4 ಜೋಕ್ಲು ಮಲ್ಲಾಲ ಹರ್ಷಿತ ಒಂದು ಜೋಕ್ಲ ಮದ್ನಂತ ಕೊಡ್ತೆ ಇಲ್ಲಿ ಪ್ರಜ್ಞಾ ಮಲೆ ಯಶಸ್ವಿನಿ ಇಲ್ಲಿ ಮೂಜಿನಗಲೆ ಮಲ್ಲಾರ ಹರ್ಷಿತಾ ಬಂಡ ಕೆಲವರು ಗೊತ್ತಿ ಬಂದು ರೈಟರ್ ಆತೆ ಉದಯೋನ್ಮುಖ ಅಲ್ಲ ಫಸ್ಟ್ ಕೋರಿದ ಬೇಲೆ ಮಂತದೆ ಕಾಲೇಜಿಗೆ ಓಡು ಇಂತ 4 ಜೋಕುಲ್ನ ಅಕ್ಲ ಕಲ್ಪೋಡಂಡ ನೆಟ್ತದೆ ಎಂಕ್ಲೆಗೆ ಎಂಕ್ಲೆಗೆ ಮದ್ಮೆಗೆ మీరు కొడిచి కోరిద వేలేకి ಸಂಪೂರ್ಣವಾದ ಪ್ರತಿಯೊಂದು ಅಕ್ಕಲೆ ಜೋಕ್ಲೆ ಬೆನ್ನಲು ಅವನಿಕ್ಲ ಅವನ್ಜಿ ಇಂದು ಇತ್ತನೇಡು ನಿಕ್ಲೆಗೆ ಇದು ಬತ್ತ ಬರಿಯರ మన ఫస్ట్ వాళ్ళు ఇల్లు బాలిపోయినాగానే శ్రీశక్తి ಸೇರಿ ಶ್ರೀಶಕ್ತಿ ಸೇರಿದೆ ಲೋನ್ ತೆತ್ತ ಲೋನ್ ತೆತ್ತಿಗೆ ಬಿಲ್ಡಿಂಗ್ ಬ್ಯಾಂಕ್ ಲೋನ್ ಇಟ್ಟಂಜಿ ಜನ್ಮ 1000 ಕೋಟಿ ಒಂದು ಯಶಸ್ವಿ ಆದ ಮಂತೊಂದಿಲ್ಲ ರೀ ಎಂಕಲೇ ಮಾಡ್ತಿನಾರ ಕೆಲಸ ಕೋರಿపోయి ನಡೆದಕ್ಕ ಮಾತ್ರ ಗೊಬ್ಬರ ಬಿಡ್ತಾರೆ ಗೊಬ್ಬರ ಕೊಂಡೋಡು ರೋಡ್ ಮಾಡ್ಕೊಡು ಕೋರಿ ದಿಂಜಾವಡು ಜನ ಬಡಬು ಅಪ್ಪಗ ಫಸ್ಟ್ ಎಂಕಲೇ ಬೇಲೆಗೆ ಜನ ದುಮ್ಮಿದ್ದಂಡೆ ದುಮ್ ಎಲ್ಲಿ ಎಪ್ಪುನಾಗ ಎಂಕ್ಲೆ 2,500 ರೂಪಾಯಿ ಎಪ್ಪುನಾಗ ಎಂಕ್ಲೆ ಪಾತ್ರ ತೆಕ್ಕುನ ನಂತರ ಪೂರ ಬೇಲೆ ಜನ ನಿಜ ಗೊಬ್ಬರ ಎಲ್ಲ ಅಂಗಾರ ಉಂಟು ಎರಡು ಜನ ರಾತ್ರಿ 2 ದಿನ ಕೂಡ ಅದು ಕ್ಲೀನ್ ಮಾಡ್ಕೊಂಡ ಅದು ಮಾತಲ್ಲ ಒಂಜಿ ಚೂರು ಧೂಳು ಅಂದದೆ ಅವಾಗ ಮತ್ತೆ ಟೆಸ್ಟ್ ಒಂಜಿ ಬ್ಯಾಚ್ ದ ಬೊಕ್ಕೊಂಜಿ ಬ್ಯಾಚ್ ಗೆ ಪೆರಲಿ ಐನ ವೈರಸ್ ಅಣ್ಣ ಬೇಗ ರೋಗ ಬತ್ತು ಸೈಕೊಂಡು ಫಸ್ಟ್ ಗಂಟೆಗೆ ಅಂಗಡಿಲೆ ಅಂಗಡಿಲೆ ಬರ್ತೇನೆ ಕಜಿಪುಗು ಮಾಂಸದ ಅಂಗಡಿಲೆ ಬಂತಿತ್ತ ಬೇರೆ ಈ ಫಾರ್ಮದ ನಮ್ಮ ಡ್ರೆಸ್ ಬಾಂಡ ಮುಪ್ಪಂಜಿ ಫಾರ್ಮದ ಇನ್ನೆಲ್ಲ ಬರಿಯಲ್ಲ നമ്മുടെ കേരളം ഉള്ള ബരിയാണ് ജോഡ് സമയത്ത് ചേഞ്ച് ಅಂತ ಬರ ಅಂತ ಅದು ಕ್ರಮ ವಾರ ಒಟ್ಟಾರೆ ಬಗ್ಗಿರಾಮ ಏನಿಲ್ಲ ಮುಪ್ಪಂಜಿಗೆ ಬಗ್ಗಿರಾಮ ಫಸ್ಟ್ ನಾವು ಬೇತಕ್ಲೆಲ್ಲ ಪರಬಲ್ಲಿ ಫಾರ್ಮದ ಲೈನ್ ಬ್ರೇಕ್ ಟೂವೇರ ಬಿಡ್ರಲ್ಲಿ ಬರಿದೆ ಬಲ್ಲಿ ಬೇತಕ್ಲೆ ಅವಕಾಶ ಇದ್ದನಲ್ಲ ಇದೆಲ್ಲ ಬಲ್ಲಿ ಬಲ್ಲಿ ಏನಾಯ್ತಂತ ಏನಿಲ್ಲ ಮುಪ್ಪಂಜಿ ಬಾರಂడి ಅಂದಂತೆ ಏಕ ಬಾರಂడి ಫಾರ್ಮದ ಪ್ರಕಾರ ಬರ್ತಿಲ್ಲ దానికి రమక కోరి ఫార్మ్ బరేలి ಒಂದು ಫಾರ್ಮ್ ಹೋದು ಬೊಕೊಂಜಿ ಫಾರ್ಮ್ ಫೈರ್ ಫಾರ್ಮ್ ಹೋತತ್ತೆ ಅಣ್ಣ ಒಂದೇಟ ಸೀಟ್ ಇತ್ತಲ್ಲ ಆ ಸೀಟ್ ಈ ಫಾರ್ಮ್ಗಳ ಕೋರಿಗಳ ಬರ್ಕೊಂಡು ಸೀಕ್ಲು ಮಸ್ತ್ ಪಾಪ ಪೂರ ಐತಂಡ ಒಂಜಿ ಕಡೆ ಇತ್ತನ ಬೊಕೊಂಜಿ ಬ್ಯಾಚ್ ಬರ್ತಾರೆ ಈ ಸೀಕಲ್ ಇದ್ದದು ನಮ್ಮ ಕೋರಿ ಇದ್ದಲ್ಲ ನಮ್ಮ ಕರಮಂತ ಕರಮಂತ ಆಟ ವಾಡ್ಲಕನೆ ಇಂದು ಅಂದ ಅದೇ ಪ್ರೊಸೀಜರ್ ಇಲ್ಲಿ ಕಿನ್ನಿದ್ದು ಮಲ್ಲೆ ಅನಗ ಅವು ನಂಗೆ ಫಲ ಬರಗಂಡ ಬಾರಿ ಬಂದ್ಕೊಂಡು ತೆರಪ್ಪವು ಮಾರನೇರ್ದುಕೊಂಡೆ ಫಲ ನಾಸಿಕ್ವರ್ಗುಡು ಅವು ಸೈಕ್ುಡು ಈ ಸೈಕ್ದ ನಂಗೆ ಲಾಸ್ ಕಮ್ಮಿ ನಿದ್ರೆ ಗಜರ್ದ ಸೋಕು ತೂರ್ನೆ ಒಂಜಿ ದಿನಟ್ಟೊಂಜಿ 4 ಸರ್ತಿ ಬರ್ಪೇರೆ ಆ ರಾತ್ರಿ ಮಧ್ಯರಾತ್ರಿ ಎಲ್ಲ ಒಂದುವರೆ ಬರ್ತದೆ ಐದು ಕೂಡ ಅವು ಅತ್ತಂದು ಇದನ್ನು ಕೋರಿ ಲೋಡ್ ಮಾಡಲ ರಾತ್ರಿ ಆ ಪಕ್ಕನೆ ಆಗಿ ಒಂದೇ ₹1 ಅಂತ ಒಂದು ಕೋರಿ ಉಂಟಾಯಿ ಆ ಲೋಡ್ ಮಾಡ್ತಿದ್ದು ಆ ಬಾಕ್ಸ್ ಬಾಕು ಲಾರಿಗೆ ಮಾಡಿದ್ರೆ ಐಗೋಡು ಅದು ಲೋಡ್ ಇಂಕಲಿಗೆ ಜಾಸ್ತಿ ದುಡ್ಡು ಒಂದೇ ಕಾಲ ₹1 ಅದ್ರಲ್ಲಿ ನೋಡು ಅಂತ ಒಬ್ರು ರಾತ್ರಿ ದುಂಬೆಂಕ್ಲೆ ಬತ್ತೋಯ್ತ ಲೋಡ್ ಮಾಡ್ತಾರಲ್ಲ ಬತ್ತದ ಬರೋದಿತ್ತೇರು ಬತ್ತದ ಬರೋದು ಲೋಡ್ ಮಾಡ್ತಾ ಹಾಕಲೇ ಬತ್ತ ಅದು ಇಟ್ಟಂಕ್ಲೆಗೆ ಹಾಕುದು ಗಂಡ ಮತ್ತೆ ಹಾಕುದು ಮಲ್ಲ ಲೈಟ್ ತೆಗ್ತದು ಕೋರಿ ಬರ್ತದೆ
నిద్రగా జరుగుతుంది కోరి వస్తున్నగా కష్టలేడు వస్తుంది 12 దాకా రాత్రి నిద్రగా జరుగుతున్నాం జోక్లే ಶಾಲೆ ಎಕ್ಸಾಮ್ ರೂಪನಾಗ ಬರೆಯರೆ ಪೂರ ಎಲ್ಲಿ ಎಪ್ಪನಾಗ ಫುಡ್ ಮಿತ್ತೆ ಜಪ್ಪಂದು ಎಲ್ಲಿ ಎಪ್ಪನಾಗ ಎಂಕ್ಲಿ ಕೋರಿನು ಪೂರ ಬೆಲೆ ಅಂದ್ನೆ ಆಮೇಲೆ ಫುಡ್ ಮಿತ್ತುಗಳೊಂದು ಬರೆ ಒಂದು ಓದೊಂದು ಬರಂದು ನಿದ್ದೆರ್ದು ಸಮೇತ ಇಪ್ಪಲ್ಲಿ 12 ರಾತ್ರಿ ರಾತ್ರಿ ಕಿನ್ನಿಗೆ ಇಂಜೆಕ್ಷನ್ ಇಂಜೆಕ್ಷನ್ ಇತ್ತಲೆ ಸೂಜಿ ನಮ್ಮನೆ 10 ಕೊರಿಯರೆ ಇತ್ತೆ ಮರ್ದಗೆ ಬಾರ್ದು ಕಣ್ಣಿಗೆ ಇಂಜೆಕ್ಷನ್ ಒಂಜೆ ಕಿನ್ನಿನ ಮುಕ್ಕಳು ಬಾಲ್ ಹಿಡಿದು ಇಂಜೆದು ಕೊರ್ಪುಣ ಎಂಕ್ಲಿ 10 ಇಂಜೆಕ್ಷನ್ ಜಾಯಿಂಟ್ ಇದ್ದಾರೆ పాటు పాట అది ಸಂಪೂರ್ಣ ಅನುಭವ ಮುಕ್ಳಿಗೆ ಉಂಟು ಅನುಭವ ಅಂತಿಲ್ಲ ಆಟೋಮೆಟಿಕ್ ಒಂದು స్విచ్ అడ్డాండి నేను పత్తనాను పూరా అప్పుడు నెల కాడిಗೆ కొప్ప ಬಂದ పూరా అప్పుడు ఇందు దినాల ఇందుకొరడు కప్పకు పూరా ಅವಾಗ ಅಂತ ಎಂದು ಅప్పుడు ಇಂದು ದಿನಲ್ಲ ಮಂತೊಂದಿ ಕೂಡ ದಿನ ತೋರ ಕೊರಡು ದಿನ ತೋರ ಕೊರಡು ಇಂದು ಮರ್ದು ಮರ್ದು ಅಂತ ಮರ್ದು ಆಗಲು ಬೇತೆ ಬೇತೆ ఇప్పుడు ಕಪ್ ಐಕನ ಎಂದು ಮುರಾಣಿ ಬರ್ತನೆ ಒಂದಂಡೆ ಅಂದು ಕೋರೆಗಳ ಪಾಡನ ಕೆಲಂಜಿ ತಮಾರ ಕೆಲಂಜಿ ಈ ಸೆಟ್ ಪೊಸತ್ತು ಬರ್ತದೆ ಅವೇ ಕೋರೆಗೆ ಕಪಕ್ಕೆ ಮರ್ದು ಇಂದಲ ಕೆಲಂಜಿಗೆ ಉಪಯೋಗ ಆಗುನ ಕೆಲಂಜಿಗೆ వాడದ ಉಪಯೋಗ ಸೆಕೆಂಡ್ ಮಾಡಾಗ ದಿನನಿತ್ಯ ಫ್ಯಾನ್ ವಾಡದು ఇప్పుడు ಇರುವ ಫ್ಯಾನ್ ಉಂಡು ಮಿತ್ ಸ್ಪ್ರಿಂಕ್ಲರ್ ನೀರು ರಟ್ಟು ಮಿತ್ ಸೈಡ್ ಇಡೀ ಮರ ನಡ್ತದೆ ತಂಪು ಬಡತೆ ಇಡೀ ಆವಡುಂಡು ಅರೆಗಲ್ರು ಅಂತ ಬಾರಿ ಬೆಚ್ಚ ಅಡಪು ಸುತ್ತಲ ಮರ ದೈಕುಲು ಬೋರ್ಡು ಫ್ಯಾನ್ ತೆಪ್ಲೆ ఇప్పుడు ఫుల్ లారీది ఇంకా బత్తు తెరుతూ ಹೋಗ್ತಾರೆ ಇದು ನಮಗೆ ಕೊಂಜಿ ಬ್ಯಾಚಿ ಕೊಂಜಿ ಲೋಡ್ ಬೋರ್ಡ್ ಆಗುದು ಚೆಪ್ಪುದ ಬಡಿ ಇಂದು ಬಾರಿ ಎಡ್ಡಲ್ಲ ಮಾಂತದಕ್ಕೆ ಪೂದ ಇಕ್ಕಂದಕ್ಕೆ ವಾಂದಕ್ಕೆಲ್ಲ ಬಚ್ಚಿರೆಗೆ ತರಕಾರಿಗೆ ಇನ್ನೇನು ಬಾರಿ ಡಿಮಾಂಡ್ ಚಂದೆ ಮರ್ದು ಅಂತ ಬರ್ತೇನೆ ಹೊರವಣೆ ಬರ್ತೇನೆ ಅದಕ್ಕೆ ನಾನು ಬಿಚ್ಚ ಹೊಡತೆ ಕೋರಿ ಬಾಟು ಯಾವ ಫಾರ್ಮದ ಸುತ್ತ ಇಪ್ಪುನಂಜಿನ ಮರಕ್ಕುಲು ತಂಪು ಓಡಾದು ಅಲ್ಲ ಎಂದು ಅವೇ ಫುಡ್ ಅತೆ ಫುಡ್ ಟೈರ್ ಬರ್ತದೆ ಸರ್ ಬಂದಿದೆ ಲಾಸ್ಟ್ ಬರ್ತೀನಿ ಸರ್ ಇದು ಕಂಪನಿ ಇಂದು ಒಂಜೇ ಬಾಗಿತ್ತು ನೆಕ್ ಬೇರೆ ಅಡ್ಡಾಡ್ ಬಾಗಿತ್ತು ಸ್ಟಾರ್ಟರ್ ಫಸ್ಟ್ ಓಕೆ ಇಂದು ಒಂದು ಕೋರಿ ಯಾಪ ಏತ್ ಎಲ್ಲಿ ಕೋಡಿಗಿನ್ನಿಗ 15 ಮಲ್ಲ ಆಯ್ಬೇಕಂದು ಓಕೆ ಅವರ ಅಡ್ಡ ಬಗ್ಗೆ ಫುಡ್ ಫುಡ್ ಅಂಚೆ ಅವೈಕ್ ನಿಂಗೆರೆ ಓಕೆ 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 ಅವೈಕ್ ತಿನ್ನರೆ ಆಪುಲಕ ಕಲ್ಪನೆ ವಿದ್ಯಾಭ್ಯಾಸಗಳು ಒಂದು ಕಾರ್ಯ ದುಕೆ నుంచి ಕೆಲಸ పోడండి ఇంకా కాంచిగా రింగిన వేళ ఇచ్చిన అవి మనకి ఉన్నాయి ముఖ్యంగా పూర్తి బారిలో వచ్చింది ముడిపోవడం ఫుడ్ వరకు లోడ్ వరకు లోడ్ పడిన ఖాళీ సరే అన్నవాడు
ಬುಕ್ಕ ಮರ್ದು ಆಗ್ಬೋದು ಅದನ್ನ ಹೆಂಚಿನೆಲ್ಲ ಬರ್ತೀನಿ ವರ ನಿಂತೇರಿ ಅದ್ ನೀವು ಇಟ್ಕೊಡು ನಮ್ಮ ಏರ್ನ ಬಗ್ಗೆ ಕನ್ಪುಣ ಅನ್ನೋದರ ಅಭಿಪ್ರಾಯ ಏನ್ ಅನಿಸಿಕೆ ಈರ ಮಕ್ಕಳ ಪಪ್ಪ ಅಮ್ಮನ ನೋಡಿ ಸೇರ್ ನಿಕ್ಲ ಯಶಸ್ವಿಯಾದ ಮಂತೊಂದುಲಾರು ಅವಾಗ ನಿಕ್ಲ ಒಂದು ಅನಿಸಿಕೆ ಮುಖ್ಯ ಆದ ಈ ಕೊಡೋದಕ್ಕೆ ಈ ಫಾರ್ಮರ್ ದಾದೆ ನಿಕ್ಲ ಕಲ್ತದ್ದು ಹೌದು ಏನ ಕಲ್ಪದನಲ್ಲ ಉಂಟು ನಿಕ್ಲ ಅಂತ ಹೋಗ ಶಿಕ್ಷಕ ಜೋಕ್ಲು ಬಾರಿ ಬಂದು ಅವ ಬೇರೆದಾಲ ಪಣಿಯರುಂಡ ಎಂಕಲ್ನ ಪಡಿಪೇರ ಯೂಟ್ಯೂಬ್ ಚಾನಲ್ ಅದಲ್ಲ ಅಭಿಪ್ರಾಯ ಬತ್ತೊಂಜಿ ಎಂಕಲ್ನಂದೇನೊಂಜಿ ಎಂಕಲ ಇದೆರಡು ಏರ್ಲ ಚೇಂದಿಗೆರ್ಲ ಏರ್ಲ ಜೊತೆಗೆ ಚೇಂಜ್ ಎಲ್ಲ ಬತ್ತಿಗೇರಿ ಇಂಚಿದ್ದಾರೆ ಪೇಪರ್ ಮಾತ್ರ ಬರ್ತದೆ ಎಂಕಲ ಪೇಪರ್ ಅಂತೀರಿ ಪೇಪರ್ 2 ಸರ್ತಿ ಮಾತ್ರ ಬರ್ತದೆ ಈಗ ಆ ಕಂಪ್ನಿದಾಗ ಎಂಕಲ ಟ್ರೈನರ್ ಬತ್ತಿಗೆ ಫಸ್ಟ್ ಅಂಚ ಎಂಕಲ ಕಂಪ್ನಿದಾಗ ಪುದಾರ್ಲ ಬರೋಡು ನೆಟ್ಟು ಈಗ ಅಕ್ಲೇರ್ದಾರೆ ಎಂಕಲ ಇತ್ತು ಕಂಪ್ನಿನ ಪುದಾರ ಭಾರತ್ ಆಗ್ರಾ ಭಾರತ ಆಗ್ರಾ ಕಂಪ್ನಿ ಗೋಣಿಟಿ ಪುದಾರ್ ಉಂಟು ಅವು ಆಗ್ಲ ಕಂಪ್ನಿ ಇದು ಬೇಕಾದ ವಿಡಿಯೋ ಅಂತಾರೆ ಅವು ಪುದಾರ ಹಾಕ್ಲೆ దాయితల ఇచ్చిన మాకి ఫోన్ అంటారు ఇంకా ఎంకల దాయితల ఇచ్చిన నాకు ఫోన్ అంటాం ఇంకా దానికి సమేత అయిన దాన్ని సమేత ఏతు వరకు ఫోన్ అంతలో పూర సపోర్ట్ కరెంట్ మైన్ నీరు మైన్ బుక్ అయిన మెయింటెన్స్ ಜನರೇಟರ್ ಮಂತ್ ಐತಿ ಅವು ಜನರೇಟರ್ ಇಂಕಲ ಸ್ಟಾರ್ಟ್ ಅಂತ ನೀರು ಪಾಡ್ಬಮ್ಮ ದೊಂಬು ಅಂತ ಅವು ತಡೆಪು ಜನರೇಟ್ ನೀರು ಪಾಡವ ಅವಾಗ ತಡೆಕಾದ ಎಂಕಲ ಅಭಿಪ್ರಾಯ ಬಂದ್ಬಿಟ್ಟು ಎಂಕಲ ತಾಜಿ ಇಂದಿನ ಮೂಲೆಗೆ ಹೋದು ಎಂಕಲ ಇಂದಿನ ಬೇಲೆ ಆದಿಪ್ಪು ಅಥವಾ ಕೆಲವೊಂದು ಕುಲ ಕಸುಬ್ ಆದಿಪ್ಪು ಪೂರ ಮಂತ್ ಪರಿಚಯ ಮಂತ್ ವಿಡಿಯೋ ಪಾಡೋದಿಲ್ಲ ಪಡಿಪೇರ ಯೂಟ್ಯೂಬ್ ಚಾನಲ್ ಕೊಡ್ತಾರೆ ಅವ ನಿಕ್ಲ ಅಭಿಪ್ರಾಯ ಇದು ಮಾಡ್ಕೊಂಡು ಬಾರಿ అంటే ಯೋಜನೆ ಇಂಕಲ ಪ್ರಚಾರ ಆಗ್ತದೆ ಇಂಕಲನೇ ಒಂದು ಇಂಕಲ ಮೂಲ ನಮ್ಗೆ ಗೊತ್ತಾಗತ್ತ ಐಕು ಒಡನ ಆಡಲು ಅಷ್ಟು ಇಂಕಲ ಅಂತಾರೆ ಅವು ಒಂಜಿ ನಿಕ್ಲ ಬಾರಿ ಒಂಜಿ ಉಪಹಾರ ಬುಕ್ಕ ಎಡ್ಡೆ ಹೇಳ್ತಾನೆ ಎಂಕಲ ಚೋಜ್ ಬೇರೆ ಪರಿಚಯ ಖಂಡಿತ ಎಂಕ್ಲೆಲ್ಲ ಉದ್ದೇಶ ಅವೇ ಏರಮ ಅಂತ ಮೂಲೆ ನಮ್ಮ ದುಂಬು ಒಳಗಿದ್ದು ಒಂದು ಚೋಜ್ ಬರತ್ತ ಅವು ಏನು ವಿಶೇಷ ಹೇಳ್ತಿಲ್ಲ ಈಗ ನಮ್ಮನ್ನ ಏರ್ ಚೋಜ್ ಬರ್ಬೇಡಿ ಮಲ್ಲ ಒಳಗೆ ಅಂದ್ರೆ ಎದುರು ಹೋದ್ರೆ ಅಲ್ಲಿ ಸೇಜ್ ನಮ್ಮ ಪಾಪದಾಗ್ಲಿ ಅವಾಗ ಎಂಕ್ಲ ಉದ್ದೇಶ ಅವೇ ಏರಮ ಅಂತ ಮೂಲೆ ಇಂದಿನ ಬೇಲೆ ಮಂತೊಂದಿಲ್ಲರು ಅಥವಾ ಕುಲ ಕಸುಬು ಮಂತೊಂದಿಲ್ಲರು ಕೆಲವೊಂದು ವಸ್ತುಲಾದಿಪ್ಪು ಕೆಲವೊಂದು ದುಂಬುದ ಪಿರಾಕದ ಇಂದ ಪೂರ ಅಡಿಕು ಪೂರ್ಣ ಪೂರ ಎಂಕ್ಲೆ ಎದುರು ಕಾಣ್ತದೆ ಪ್ರಯತ್ನ ಇನಿತ್ತ ದಿನ ಎಂಕ್ಲೆಗೆ ಸಂಪೂರ್ಣವಾದ ನಿಕ್ಲು ಕುಟುಂಬ ಸಮೇತರಾದ ಮಾಹಿತಿ ಕೊರಿಯಾರು ಮಸ್ತ್ ಖುಷಿ ಅಂಡ್ ಎಂಕ್ಲ ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಸೊಲ್ಮೇಲು ನನಲಾತ್ ಕೊರ್ಲ ರೀತಿ ಇಂಪ್ರೂವ್ ಆವಡು ನಿಗ್ಲ ಮಿತ್ತು ಒಂದು ಆವಡು ಮಾಂದೆಗ್ಲ ಬರಡು ಅಭಿವೃದ್ಧಿ ಆವಡು ನಿಗ್ಲ ಅಭಿವೃದ್ಧಿ ಅಂದ್ರೆ ಎಂಕಲ ನಾನು ನಿನ್ನೆಲ್ಲ ಎತ್ತೊಂದು ಬರ್ತಾವೆ ಅಂಚ ಮಸ್ತ್ ಸೊಲ್ಮೇಲು ಎಂದಾವಡು ಇನಿ ಪರಿಚಯ ಮಂತನಂಚಿನ ಕುಟುಂಬ ಒಂಜಿ ಉತ್ತಮವಾಯಿನಂಚಿನ ಸಾಧನೆ ಮಂತೊಂದು ಅಕ್ಲನ 4 ಪೊಂಜೋಕ್ಲು ಈ ಬೇಲೆಡ್ ಮಂತೊಂದು ಸ್ವತಃ ಬೇಲೆಲ್ನ ಕಲ್ತೊಂದು ತನ್ನ ವಿದ್ಯಾಭ್ಯಾಸನ ಮಂತದ ಯಶಸ್ವಿಯಾದ ಅಕ್ಲ ಜೀವನ ಸಾಧನೆ ಮಂತೊಂದು ಕುಟುಂಬ ಮಗ ವಿಡಿಯೋ ಮಾತ್ರ ಇಷ್ಟ ಆದಪ್ಪುಂದೇನ್ವೆ ಒಂಜಿ ಲೈಕ್ ಪಡು ಅಂಚನೆ ವಿಡಿಯೋ ಆಯ್ನಾತ್ ಮಾತೆಲ್ಲ ಶೇರ್ ಮನ್ಪ್ಲೆ ಏರು ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ತು ಮನ್ಪ್ಲೆ ಅಂದಕ್ಕೇನೊಂದು ಅಂಚನೆ ಆಯ್ನಾತ್ ಬೇಗ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ನಿಂಗ್ಲ ದುಂಬ ತಿಪ್ಪೆ ಸೊಲ್ಮೇಲೆ